ಸುಬ್ರಹ್ಮಣ್ಯ ಸ್ವಾಮಿನ ಸ್ಮರಣೆ ಮಲ್ಪುಗ ನಮ ಸ್ಮರಣೆ ಮಲ್ಪುಗ ಲೋಕ ಶಾಂತಿಗಾದ ನಿತ್ಯ ಸುಗಿಪುಗ ಪಾಪ ದೋಷ ಕಳೆವರೆ ಮುಕ್ತಿ ಕೇನಗ ಸುಬ್ರಹ್ಮಣ್ಯ ಇರಣೆ ಸುಗಿತೊಂದು ಸ್ವಾಮಿ ಸುಬ್ರಹ್ಮಣ್ಯ ಇರಣೆ ಸುಗಿತೊಂದು ಕಡಂದಲೆ ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವರನ ವಾರ್ಷಿಕ ಷಷ್ಠಿ ಮಹೋತ್ಸವ 22 ತಾರೀಕು ಹಿಡಿದು ನವೆಂಬರ್ 22 ತಾರೀಕು ಹಿಡಿದು 2 ತಾರೀಕು ಮುಟ್ಟ ವಿಜೃಂಭಣೆ ನಡಪುಂಡು. ಕಡಂದಲೆ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವಸ್ಥಾನಕ್ಕೆ 200 ವರ್ಷದ ಇತಿಹಾಸ ಉಂಡು. ವಿಜಯನಗರದ ಅರಸೇರ್ನ ಕಾಲೋಡು ಮೂಡಬಿದ್ರಿಡು ಸಾಮಂತರಾದಿತ್ತಿನ ಚೌಟರಸೇರ್ನ ಸಂದರ್ಭಡು ವಿಶೇಷವಾಯಿನ ಒಂಜಿ ಸಾಮಂತೇರ್ನಲ್ಲ ವಿಜಯನಗರದಲ್ಲ ಮಧ್ಯದ ಘರ್ಷಣೆ ಆ ರಾಜೇರಿನ ವಿಜಯನಗರ ಅರೆಸ್ಟ್ ಮಲ್ತಿತ್ತೇರು. ಬಹುಶಃ ರಾಜೇರಿಗೆ ಬೊಕ್ಕ ವಿಜಯನಗರದ ಅರಸೇರ್ನಗಲೇ ಕನಟು ಬತ್ತಿ ಲೆಕ್ಕ ಅಲ್ಪ ವಿಜಯನಗರದ ಒಂದೆಟ್ಟಿತ್ತಿನಂಚಿನ ಜಾಗಡಿತ್ತಿನಂಚಿನ ಸುಬ್ರಹ್ಮಣ್ಯನ ಕಡಂದಲೆದ ಈ ಒಂಜಿ ಪವಿತ್ರ ಜಾಗ ಚೌಟರಸೇರ್ನಕಲೇನು ಬಿಡುಗಡೆ ಮಲ್ತದು. ಈ ಜಾಗಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ನೆಲೆ ಆತದು. ವಿಶೇಷವಾದ ಒಂಜಿ ಮೂಡಬಿದ್ರಿದ ಚೌಟೇರ್ನ ಸೀಮೆದ ಸುಮಾರು 10-14 ಗ್ರಾಮದ ಜನಕಲು ಸುಬ್ರಹ್ಮಣ್ಯನ ವಿಶೇಷವಾದ ಆರಾಧನೆ ಮಲ್ಪುನಂಚಿನ ಒಂಜಿ ತುಂಬ ಜನ ಭಕ್ತರನ್ನ ಒಂಜಿ ಇಷ್ಟಾರ್ಥನ ಕೊರ್ಪುನಂಚಿನ ಸುಬ್ರಹ್ಮಣ್ಯ ದೇವರನ ಷಷ್ಠಿ ಮಹೋತ್ಸವ ಬಾರಿ ಒಂಜಿ ವಿಜೃಂಭಣೆ ಆ ಒಂದು ತುಂಬ ವರ್ಷದಿಂದ ಬರೋದುಂಡು. ಇನ್ನು ವಿಶೇಷವಾದ ರಥನ ಎಲ್ಲಂಜಿದ ರಥೋತ್ಸವದ ಸಂದರ್ಭದ ರಥನು ಪಿದೈ ಕನ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಅಂಚನೆ ಊರ್ದ ಜನಕಲು ಧರ್ಮಸ್ಥಳ ಗ್ರಾಮ ಸಂಸ್ಥೆದಾಗಲು ಬಹುಶಃ ಈ ನೀತ ದೇವಸ್ಥಾನದ ಒಂಜಿ ಪೂರ ಒಟ್ಟಾದ ದೇವಸ್ಥಾನದ ವಟಾರನ ಕ್ಲೀನ್ ಮಲ್ತದೆ. ಒಂಜಿ ರೀತಿ ಜಾತ್ರೆಗೆ ಪುರ್ಲುದ ಒಂಜಿ ದೇವಸ್ಥಾನನ ಜಾಗನ ಮಲ್ಪನಂಚಿನ ಒಂಜಿ ಭಕ್ತಿದ ಕೆಲಸನ ಮಲ್ತೊಂದುಲ್ಲೇರು. ಅಂಚ ಒಟ್ಟಿಗೆ ಒಂಜಿ ಊರ್ದ ಮಾತ ಜನಕಲ್ನ ಒಂಜಿ ಮಾತ ಸಹಭಾಗಿತ್ವಡು ಸಮುದಾಯಗೆ ಸದಾ ಶಕ್ತಿ ಕೊರ್ಪಿನಂಚಿನ ಸುಬ್ರಹ್ಮಣ್ಯ ಬಹುಶಃ ನಮ್ಮ ಒಂಜಿ ದೇವಸೇನಾ ನಾಯಕಿಯಿಂದ ನಮ್ಮ ಸುಬ್ರಹ್ಮಣ್ಯನ ಆರಾಧನೆ ಮಲ್ಪುವ ವಿಶಿಷ್ಟವಾದ ಹಿಂದೂ ಸಂಸ್ಕೃತಿ ಸುಬ್ರಹ್ಮಣ್ಯಗೆ ಬಹುಶಃ ಆಯೆ ಉವೇ ಒಂಜಿ ರೀತಿಯ ಪ್ರತಿಕೂಲ ಪರಿಸ್ಥಿತಿಡ್ಲ ಶಕ್ತಿ ಕೊರ್ಪೆ ಈ ದೇಶ ಸಾವಿರಾರು ವರ್ಷದ ಆಕ್ರಮಣ ಇತ್ತಂಡಲ ಬಹುಶಃ ಸುಬ್ರಹ್ಮಣ್ಯನ ಕಾರಣಗೆ ಆ ಆಕ್ರಮಣನ ಈ ದೇಶ ಎದುರಿಸಾದ ಈ ಹಿಂದೂ ಸಂಸ್ಕೃತಿ ಒರ್ತಿನಂಚಿನ ಒಂಜಿ ನಂಬುಗೆ ಬಹುಶಃ ನಮ್ಮತ್ತು ಇತ್ತದ ಹಿಂದೂ ಸಂಸ್ಕೃತಿದ ಇತ್ತದ ಜೋಕುಲೆಲ್ಲ ಬಹುಶಃ ಬೇತೆ ಬೇತೆ ದೇಶದ ನೆಲೆಯುತ್ತಿನ ಜೋಕುಲೆಲ್ಲ ಈ ಒಂದು ವಿಶೇಷವಾಯಿನ ವಿಷಯ ಗೊತ್ತುಪ್ಪುಂಡು. ಬಹುಶಃ ಅಂಚ ಸುಬ್ರಹ್ಮಣ್ಯ ಹಿಂದೂ ಧರ್ಮಡ್ ಬಹುಶಃ ಈ ಒಂದು ವಿಶೇಷವಾಯಿನ ಸ್ಥಾನ ಪಡೆಯಿನಂಚಿನ ದೇವಸೇನಾ ನಾಯಕ್ಕೆ ಬಹುಶಃ ದೇವದಾನವರನ್ನ ಇದ್ದಳು ಸೇನಾಧಿಪತಿ ಆದಂಥದ್ದು ಆ ಯುದ್ಧನು ವಿಜಯ ದಾನವೇರನ ದೇವರನ ಪರವಾದ ಮಲ್ತಿನಂಚಿನ ದಾನವೇರನ ನಿರ್ನಾಮ ಮಲ್ತಿನಂಚಿನ ಇತಿಹಾಸನ ನಮ್ಮ ನಂಬುವ ಅಂಚಿನ ಷಣ್ಮುಖೆ ಬಹುಶಃ ಮೂಲ ಬಾಲಸುಬ್ರಹ್ಮಣ್ಯ ಆದ ಕಡಂದಲೆಡು ನೆಲೆ ಇತ್ತದು ಸಾವಿರಾರು ವರ್ಷದಂಚಿ ಜನಕಲೆಗೆ ಶಕ್ತಿ ಭಕ್ತಿನ ಜೀವನನ ಕೊರಿನಂಚಿನ ಆಶೀರ್ವಾದನ ಕೊರಿನಂಚಿನ ದೇವರನ ಈ ಷಷ್ಠಿ ಮಹೋತ್ಸವ ಮಾತೆರ್ನ ಭಕ್ತರನ್ನ ಸಹಭಾಗಿತ್ವಡು ಪುರ್ಲುಡಾವಡು ಮುದ ದಿನಟ್ಲ ಬಹುಶಃ ಈ ದೇವಸ್ಥಾನದ ಪೂರ ರೀತಿಯ ಅಭಿವೃದ್ಧಿಲ ಆಪಿನಂಚಿನ ಶಕ್ತಿನ ಸುಬ್ರಹ್ಮಣ್ಯ ಗಣಪತಿ ಅಂಚನೆ ಮುಲ್ಪದ ಧೂಮಾವತಿ ದೈವ ನಾಗಬ್ರಹ್ಮೀರು ಕೊರಡಂತನೊಂದು ವಿಶೇಷವಾದ ಊರ್ದ ಜನಕಲು ತುಂಬ ಜನ ಎನ್ನೊಟ್ಟು ಹಿರಿಯರ ನಕಲು ಎಲ್ಲೇ ಜೋಕುಲಿಡ್ ದಿಂಚಿ ಬಹುಶಃ ಒಂದೇ ದೇವಸ್ಥಾನದ ಗದ್ದೆಡಿಕೆ ಆ ಸುಬ್ರಹ್ಮಣ್ಯ ಷಷ್ಠಿಡಿ ಸುಖ ಸಂತೋಷಡು ನಲೈಂದಿನ ಇತ್ತು ನಲ್ತೊಂದಿತ್ತಿನಂಚಿನ ಆ ನೆನಪುನು ದಿವೊಂದು ಇನಿಲಾ ಬಹುಶಃ ಆ ಹಿರಿಯರ ನಕಲು ಮಾತ ಈ ಒಂದು ದೇವಸ್ಥಾನದ ಕಂಡ ಎದುರುಡು ಬರ್ತದೆ ಈ ಕಾರ್ಯಕ್ರಮಡು ದೇವರನ್ನ ಕೆಲಸಡು ಭಾಗ್ಯ ಒಂದು ರೀತಿಡು ಕಡಂದಲೆದ ಸಮುದಾಯ ಮಾತೆರ್ಲ ಬಹುಶಃ ವಿಶೇಷವಾದ ಮುಲ್ಪ ಕಡಂದಲೆ ಗುತ್ತು ಅಂಚನೆ ಬೇತೆ ಬೇತೆ ಪರಾರಿ ಕೆಲವೊಂದು ಮನೆತನದ ಕಲ್ಲ ಬೇತೆ ಬೇತೆ ಸಂದರ್ಭ ಕಡಂದಲೆ ಪರಾರಿ ಬೇತೆ ಬೇತೆ ಸಂದರ್ಭಡು ಕಡಂದಲೆ ಪರಾಡಿ ಹಿಡಿದು ಭಂಡಾರ ಬರ್ಪಿನಂಚಿನ ಧೂಮಾವತಿ ಬರ್ತದಲ್ಲ
ಮೂಲೊಂಜಿ ಉತ್ಸವದ ಸಂದರ್ಭಡ್ ಆ ದೈವದ ಒಂಜಿ ಸೇವೆಲ ದೈವದ ಒಂಜಿ ಭಕ್ತಿದ ಸೇವೆಲ ಆಪಿನಂಚಿನ ಒಂಜಿ ವಿಶೇಷ ದೇವಸ್ಥಾನ ಉಂಡು. ಅಂಚನೆ ಮುಲ್ಪ ಒಂಜಿ ಅರಸು ಕಟ್ಟೆ ಉಂಡು. ಅಂಚನೆ ಬೇತೆ ಬೇತೆ ನಾಲಾಜಿ ಎಳ್ಳೆಡ್ಮ ಕುಟುಂಬದಕ್ಕಲ್ಲ ಈ ಒಂಜಿ ದೇವಸ್ಥಾನಡ್ ಬೇತೆ ಬೇತೆ ಸೇವೆ ಮಲ್ತೊಂದು ಊರ್ದಕಲ್ ಮಾತ ಒಟ್ಟಿಗೂ ಉಪ್ಪುನಂಚಿನ ಒಂಜಿ ವಿಶಿಷ್ಟ ದೇವಸ್ಥಾನ. ಈ ದೇವಸ್ಥಾನದ ಸುಬ್ರಹ್ಮಣ್ಯನ ಪೂರ್ಣ ನೀತಿದ ಒಂಜಿ ಆಶೀರ್ವಾದಲ ಮಾತೆರೆ ತಿಕ್ಕಡು ಸಂಭ್ರಮದ ಷಷ್ಠಿ ನಾಲ ಇಂದಿಂತ ಷಷ್ಠಿ ಮಾತೆರೆಗಳ ಸಂತಸನ ಖುಷಿನ ದೈವಿಕ ಭಾವನೆಯನ್ನು ಕೊರಡಂದು ಪನೊಂದು ಮಾತೆರ್ನ ಪರವಾದ ಊರ್ದ ಪರವಾದ ಷಷ್ಠಿದ ಈ ಸಂದರ್ಭಡು ಮಾತ ಸುತ್ತಮುತ್ತದ ಭಕ್ತರ್ನಗಲು ಬತ್ತದ ದೇವರನ್ನ ಆಶೀರ್ವಾದ ಪಡೆಯಲು ವಿನಂತಿ ಮಲ್ತೊಂದ್ರೆ. ದೇವಸ್ಥಾನದ ಸುಬ್ರಹ್ಮಣ್ಯ ಷಷ್ಠಿದಾನಿ ಮಧ್ಯಾಹ್ನ 16,000 ಜನಕ್ಕೆ ಸಾರ್ವಜನಿಕ ಅನ್ನ ಸಂತರ್ಪಣೆಲ್ಲ ಊರ್ದ ಮಾತ ಸ್ವಯಂ ಸೇವಕರನ್ನ ಸಾಕಾರಡು ಊರ್ದ ಹಿರಿಯರ್ನಗಲ ಸಾಕಾರಡು ಆಪುನು. ವಿಶೇಷವಾದ ಸಪ್ತ ಸಮಯಕ್ಕೆ ರಥೋತ್ಸವ ಆದ 1 ಗಂಟೆದಲ್ಲೇ ಮಾತ ಸಾರ್ವಜನಿಕರಿಗೆ ದೇವರನ್ನ ಪ್ರಸಾದ ಕೊರ್ಪಿನಂಚಿನ ಅನ್ನ ಪ್ರಸಾದ ಕೊರ್ಪಿನಂಚಿನ ಕೆಲಸ ಇಂಕಲ್ನ ಯುವಕ ತಂಡದ ಮಲ್ಪು ಐಟ್ಲ ಮಾತಿರ್ಲ ಭಾಗ್ಯ ಅವಳು ವಿನಂತಿ.